ರೆಸ್ಟ್ಲರ್ ನಕ್ಲಿನ ಬಾಡಿ ಬಿಲ್ಡರ್ ನಕ್ಲಿನ ಮತ್ತೆ ತುದುಪ್ಪ ಬರತ್ತ ದೇಹದಾಢ್ಯ ಪಟೂನ್ ಬಂಡ ಕೆಲವರಿಗೆ ಅರ್ಥ ಅದಪ್ಪ ಅಂದ ಎಂಕಲ್ ಮಾತ ನಿಖಿಲಕ್ಕ ಶಾಲೆಗೆ ಓಪನ ಬರ್ತುಡು ಇಡೀ ನಮ್ಮ ಉಳ್ಳಾಳ ತಂಡ ಈ ತೊಕ್ಕೊಟ್ಟು ಪರಿಸರಡ್ ಒಂಜಿ ಮಲ್ಲ ಖ್ಯಾತಿದ ಕ್ರೀಡಾಪಟು ಈ ರೀತಿನ ಬಂಡ ಉಭಾಸ್ಕರಣ್ಯ ಮಾತ್ರ ಇತ್ತ ನಿಖಿಲ್ ಸುಮಾರು ಜನ ಕ್ರಿಕೆಟ್ ದಕ್ಕಲ ಪುದರ್ಕೇನುವರು ಬೊಕ್ಕ ಫುಟ್ಬಾಲ್ ದಕ್ಕಲ ಪುದರ್ಕೇನುವರು ಅತ್ತನ ದಾಂಡ ಕಬಡ್ಡಿ ದಕ್ಕಲ ಪುದರ್ಕೇನುವರು ದುಂಬು ಭಾಸ್ಕರ್ ತೊಕ್ಕೊಟ್ಟೋರು ಏನಿ ಇಡೀ ತೊಕ್ಕೋಟಗೂ ಇಡೀ ಉಳ್ಳಾಳಗ ಅವರು ಏಷ್ಯಾ ಮಟ್ಟದ ದೇಹದಾಡಿಯ ಸ್ಪರ್ಧೆಡ್ ಮೆಡಲ್ ತೆತ್ತೊన్నారు ಆ ಪರ್ತೋಗು ಇಡೀ ನಮ್ಮ ರಾಜ್ಯಗೆ ಪುದರ್ಕೊಣತన్నారు ಅವರು ನಮ್ಮ ತೊಕ್ಕೋಟದಾರ ತುಳುತ ಒಂಜಿ ಐನಾಜಿ ಪದಕುಲೇನು ಬೇತೆ ಬೇತೆ ಶಾಲೆದ ಜೋಕುಲೆಗೆ ತೆರಿಪಾವಡು ನಮ್ಮ ಇತ್ತೆ ನಿಖಿಲ್ ವಾಟ್ಸಪ್ ತೂಪರು ತುಯರ ತಿಕ್ಕುಜಿಂದ ಅನ್ಪನ್ಪುಜಿ ಸುಮಾರು ಹೊಸ ಪದಕಲು ತಿಕ್ಕೊಂಡು ಅತ್ತಂಡ ಸಿನಿಮಾದ ಪದಕಲು ತಿಕ್ಕೊಂಡು ಅಣ್ಣ ನಮ್ಮ ಹಿರಿಯ ಕವಿನಕಲು ಸುಮಾರು ಬಾರಿ ಪೊರ್ಲುದ ಎಡ್ಡೆಡ್ಡೆ ಕವಿತೆಲೇನು ಬರೀತೀರು ಐನು ತೆರಿಪಾವಡು ನಮ್ಮಣ್ಣ ನಿಖಿಲ್ ಇನಿ ಕಲ್ತಂದು ಪುನಃ ಪೊರ್ತುಡು ಕನ್ನಡ ಮಾಧ್ಯಮ ಅತ್ತಣ್ಣ ನನ್ನ ಎಲ್ಲೇ ಆಂಗ್ಲ ಮಾಧ್ಯಮ ಅತ್ತಣ್ಣ ನನ್ನ ಎಲ್ಲೇ ಉನ್ನತ ಶಿಕ್ಷಣ ಇಂಚ ಮಾತ ನಿಖಿಲ್ ಬೇತೆ ಬೇತೆ ಕಡೆಗೆ ಪೋಪರ್ ಅಪಗ ನಿಖಿಲಾಗಿ ಒಂತೆ ಅಣ್ಣ ಈ ತುಳುತ ಕಂಪು ಒರಿಯೋಡು ನಿಖಿಲ್ಡ ನೆನೆಪಾದು ಒರಿಯೋಡು ಬರ್ಪಣ ಕಾರಣಾಗ ನಿಖಿಲ್ನ ಶಾಲೆಗೆ ಬತ್ತದು ಶಾಲೆಗೆ ಒಂಜಿ ಎಡ್ಡೆ ಸಂಗೀತ ನಿರ್ದೇಶಕರೇನು ಕಡಪೊಡುದು ಪುಷ್ಕಳ್ ಕುಮಾರ್ ನಂಚಿತನ ಹಿರಿಯ ಸಂಗೀತ ನಿರ್ದೇಶಕರನ್ನು ಕಡಪೊಡುದು ಅರ್ನಂಚಿತನ ಬೇತೆ ಬೇತೆ ಸಂಗೀತ ನಿರ್ದೇಶಕರನ್ನ ನಿಖಿಲ್ ಬೇತೆ ಬೇತೆ ಶಾಲೆ ಕಡಪೊಡುವ ನಿಖಿಲ್ ಇನ್ನು ಸರ್ಕಾರಿ ಶಾಲೆದ ಜೋಕುಲು ಪಂಡದು ಬೇಜಾರ ಮನ್ಪುನ ಅತ್ತಂಡ ಅಂಡ ಮುಜುಗಾರ ಮನ್ಪುನ ಅವಶ್ಯಕತೆ ಇಚ್ಚಿ ನಿಖಿಲ್ ಕುಲ್ಲುದನ ಈ ಪೊರ್ಲುದ ನೆಲ ಉಂಡತ್ತ ಇನ್ನು ಏತೋ ಖಾಸಗಿ ಶಾಲೆ ಡಿಜ್ಜಿ ಮಸ್ತಾಪರೆ ಆತ ಪೊರ್ಲುದ ಅಂದು ಸಭಾಂಗಣ ಎಲ್ಲಿ ಒಪ್ಪು ಅಂಡ ಎಲ್ಲೇ ನಿಖಿಲ್ ಮಲ್ಲ ಜನ ಯಾರ ಸಾಧ್ಯ ಹಾಕೊಂಡು ಇನ್ನು ನಿಖಿಲ ಮಾತ ಹಿರಿಯ ಶಿಕ್ಷಕರ ನಕಲು ಇರತ್ತ ಬೊಕ್ಕ ಮತ್ತೆ ಮಲ್ಪ ಮಾತ ಅಧ್ಯಕ್ಷರ ನಕಲು ಬೊಕ್ಕ ಸುಹಾಸಿನಿ ಅಮ್ಮನ ಮಾತ ಅತ್ವಿಯರ್ ಅಕಲ್ ಮಾತ ದ್ವೇ ಊರುಡು ಪುಟ್ಟುದು ಬಳತದು ಮಲ್ಲಾತ ನಕಲ್ ಅಂಚಾದ ನಮ್ಮ ವಾ ಶಾಲೆಗೆ ಪೋಪ ಮಲ್ಲ ಶಾಲೆಗೆ ಪೋಯಿನಾಯಿ ಮಲ್ಲ ಅಪಿಂದಾಲಚ್ಚಿ ಮಲ್ಲ ಶಾಲೆಗೆ ಪೋಯಿನಾಯಿ ಮಲ್ಲ ಅಪ್ಪನಿಂದತ್ತು ಏರು ಎಡ್ಡೆ ಮನಸುದೀದು ಕಲ್ಪುಯರು ಅಕಲ್ ಮಲ್ಲ ಅಪ್ಪನಿ ಏರು ಎಡ್ಡೆ ಪ್ರಯತ್ನಪೂರ್ವಕವಾದ ಬರೆಪೇರು ಅಕಲು ಎಡ್ಡೆ ಅಂಕ ತಿತ್ತನ್ವೇರು ಅಂಚಾದ ಶಾಲೆವು ಖಾಸಗಿ ಶಾಲೆನ ಅತನ ಸರ್ಕಾರಿ ಶಾಲೆನ ಮನ್ಪನ ಬೇಜಾರ ಅಥವಾ ಏರೆಗ್ಲ ಮನಸ್ಸಿಗೆ ದೀವ ನೋಡ್ಚಿ ನಿಖಿಲ್ ಎಂಕಲು ಇತ್ತ ಸರ್ಕಾರದ ಅಕಾಡೆಮಿ ಬಂದಾಗ ಒಂಜಿ ಇಂಚಿತನ ಒಂಜಿ ಅಭಿಯಾನ ಇಂಚಿತನ ಒಂಜಿ ಕಾರ್ಯಕ್ರಮ ಮನ್ಪನಾಗ ಅವು ಸರ್ಕಾರಿ ಶಾಲೆಗಳ ಆದ್ಯತೆ ಖಾಸಗಿ ಶಾಲೆಗಳ ಆದ್ಯತೆ ಅಂತಿಮವಾದ ತುಳುತ ವಿಷಯನ ಅವು 10 ಶಾಲೆಗೆ 10 ಜೋಕುಲೆಗೆ ತೆರಿಯೋಡು ಮನ್ಪನ ಒಂಜಿ ಆಶಯ ಎಂಕ್ಲೆಗ್ ಖುಷಿ ಅನ್ ಒಂದು ಪುಷ್ಕಳ್ ಕುಮಾರ್ ಸರ್ ಬದು ಬಬ್ಬುಗಟ್ಟೆ ಶಾಲೆಗೆ ಕೇಂದ್ರರಿಗೆ ಎಂಚ ಎಂಕಲ್ ಕಲ್ಪಾವಲ್ಯ ಅಂದು ಏತೋ ಸಂದರ್ಭದಾನೆ ಪಂಡು ಶಾಲೆದ ಮಾಸ್ಟರ್ ನಕ್ಲೆಗಳ ಎಂಕಲ್ನ ಪಾಠ ಮುಗಿದುಜಿ ಎಂಕಲ್ನ ಪರೀಕ್ಷೆ ಮುಗಿದುಜಿ ಇಂಚಿನ ಮಾತಪ್ಪುಂಡು ಮುಸ್ತಪರೆ ಅಂಡ್ ಮಲ್ಪದ ಟೀಚರ್ ನಕ್ಲೆ ಪಂಡ ರಿಜ್ಜಿ ಕಲ್ಪಾಲಿ ಎಂಕಲ್ನ ಜೋಕುಲೆಗೆ ಎಂದು ಅಂಚಾದ ಯಾನ್ ಸುರುಕಾದ ನಿಖಿಲ್ನ ಶಾಲೆದ ಮುಖ್ಯೋಪಾಧ್ಯಾಯರಿಗೆ ಬೊಕ್ಕ ಇಡೀ ನಿಖಿಲ್ನ ಶಿಕ್ಷಕ ವರ್ಗಾಗ ಯಾನ್ ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತು ಅನ್ಪೆ ಅಂಚದ ಪನೊಂದು ಪಂಡ ಬಕ್ಕ ಸುಮಾರು ಪನೋಡು ಹಾಕೊಂಡು ನಾನೊಂದು ಸರ್ತಿ ನಮ್ಮ ಸುಮಾರು ವಿಷಯನ ಮತ್ತೆ ಪಂಡ ನನಗೆ ಅಂಚದ ನನ್ನ ದುಂಬುಗ ಭಾಸ್ಕರನ್ನೇ ನಿಖಿಲೆಗೆ ಒಂಜಿ ಶುಭ ಕೋರದ್ರಡ್ಡೆ ಪಾತ್ಯಾರ ಹೇಳರು ಐದು ಬಕ್ಕ ಇಂಕಲೆ ಮಾತಾ ಕಾತುಕುಲ್ವ ಒಯ್ಕ್ ನಿಖಿಲ್ನ ಪದಕೇಂದ್ರೆ ಮುರಾನಿ ಆನಂದಾಶ್ರಮ ಶಾಲೆ ಇಡ್ಲ ಪುಷ್ಕಳ್ ಕುಮಾರ್ ಸರ್ ಮನ್ಪಾದಿತ್ತೇರು ಅಲ್ಪದ ಜೋಕುಲು ಮಾತ ಪಂಡಿತ್ತಾರೆ ಐದು ಬಕ್ಕ ಪಿರೊಂಜಿ ಅರಿಣಿ ತೊಕ್ಕೊಟ್ಟು ಆರು ಭಾರತ ಸ್ಕೂಲು ಜೋಕ್ಲೆಗ್ ಅಂಚನೆ ಪದ ಪಂಡದು ಕೊಡ್ತೇರು ಅಂಚಾದ ನಿಖಿಲ್ ಇಲ್ಲಡು ಹೂವೇ ಭಾಷೆ ಪಾತಿರಲಿ ಇದು ಬ್ಯಾರಿ ಭಾಷೆ ಪಾತಿರ ನಕ್ಲು ಉಲ್ಲಾರು ಎಷ್ಟು ಜನ ಉಲ್ಲರು ಅಣ್ಣ ನಮ್ಮ ಪೇಂಟೆ ಬಂದಾಗ ತುಳು ಪಾತಿರ್ನಿ ನಮ್ಮ ಅತ ಕೊಂಕಣಿ ಪಾತಿರ ನಕ್ಲು ಇಲ್ಲ ಪೇಂಟೆ ಬನ್ನ ತುಳು ಪಾತಿರ್ನಿ ನಕ್ಲು ಉಲ್ಲೇರು ಅಕ್ಲು ಇಲ್ಲಡ್ಲ ತುಳು ಪಾತಿರ್ನಿ ಪೇಂಟೆ ಬನ್ನಾಗಲ ತುಳು ಪಾತಿರ್ನಿ ನಮ್ಮ ಅಂಚಾದ ನಿಖಿಲ್ ಬ್ಯಾರಿ ಭಾಷೆ ಪಾತಿರ್ನಕ್ಲ ನಿಖಿಲ್ ಇಲ್ಲಡು ಬ್ಯಾರಿ ಭಾಷೆ ಪಾತಿರ್ಲಿ ದಾಬಣ್ಣ ನಮ್ಮ ಭಾಷೆ ಒರಿಪಾವಡತ್ತ ನಿಖಿಲ್ ಅಕ್ಕಲ್ನ ಅಪ್ಪೆ ಭಾಷೆ ಅಂತ ಅನ್ಪ ಮಾತೃ ಭಾಷೆ ಎಂದು ಪನ್ಪ ಐನು ಒರಿಪಾವನ ಜವಾಬ್ದಾರಿ ಏರ್ನ ಅವು ನಮ್ಮನೆ ಕೊಂಕಣಿ ಭಾಷೆನು ನಮ್ಮ ಇಲ್ಲಡು ಪಾತಿರೋಡು ತುಳುವೇರು ನಮ್ಮ ಇಲ್ಲಡು ಪಾತಿರೋಡು ಇಂಗ್ಲೀಷ್ ಶಾಲೆಡ್ ಟೀಚರ್ ಹಾಕಿ ಮನ್ಪೇರು ಕನ್ನಡವೇ ಮಾತಾಡಬೇಕು ಒಂದು ಆಂಡಲ್ಲ ಇತ್ತೆ ದಾನೆ ಅತನ ಪಂಡ ಸರ್ಕಾರನೇ ಒಂದು ಅವಕಾಶ ಕೊಡ್ತಂದು ಶಾಲೆಡ್ಲ ತುಳು ಪಾಠ ತುಳು ಪ್ರವಚನಾಗ ಅವಕಾಶ ಕೊಡ್ತಾನೆ ಕಾರಣ 10 ವರ್ಷ ದಿಂಚ
ಹಿಂದಿ ಅತ್ತಂಡ ಅರಬಿಕ್ ಉರ್ದು ನೆತ್ತ ಬದಲಾಗ ತೃತೀಯ ಭಾಷೆ ಅದು ತುಳುಲ್ನ ಕಲ್ಪ ಒಂದುಲ್ಲ ಸುಮಾರು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ ಅದೇ ಸುಮಾರು 30-35 ಶಾಲೆಡ್ ಇನಿ ತುಳು ಪಾಠ ಕಲ್ಪ ಉಂಟು. ಆ ಪಾಠ ಕಲ್ಪವನ ಆ ಶಾಲೆದ ಟೀಚರ್ ನಕಲೆ ಕಲ್ಪವನಿ ಅಕಲೆ ಎಂಕ್ಲೊಂಜಿ ಪ್ರೋತ್ಸಾಹ ಅದು ಎಂಕಲ್ ಅಕಾಡೆಮಿ ಹಿಡಿದಲ್ಲ ಅಂತ ಅಕಲೆಗೆ ದುಡ್ಡು ಕೊರ್ಪ ಆ ಟೀಚರ್ ನಕಲೆಗೆ ವರ್ಷಕ್ಕೆ ಈತಂದು ಕರ್ನ ವರ್ಷ ಸುಮಾರು 85 ಜೋಕುಲು SSLCಗೆ ಕನ್ನಡ ಹಿಂದಿ ಉರ್ದು ಅರಬಿಕ್ ನೆತ್ತ ಮಾತ ಬದಲಿಗೆ ತುಳು ಸಬ್ಜೆಕ್ಟ್ ಬರೀತೀರಿ ಗೊತ್ತು ನನಗೆ 85 ಜೋಕುಲು ಐಟ 305 ಜೋಕುಲು ನೂದು ಮಾರ್ಕ್ ತಂದಿರು ಹಾಂ ಅಂಚಾದ ಈ ಶಾಲೆಡ್ ತುಳು ಪಾತಿರ್ ನೆಕ್ಕದಾಲ ತೊಂದರೆ ಜಂಕಲ್ ಮತ್ತು ಶಾಲೆಗೆ ಪೋನಾಗ ಬಕ್ಕ ಭಾಸ್ಕರ ನೆಪ್ಪು ಪುಷ್ಕಲ್ ಕುಮಾರ್ ಉಲ್ಲೇರಿಂಗ್ಲ ಮುಬು ಬಜಾರ್ಲು ಮುಸಾಫೇರ್ ಮಾತುಂಡು ಅವಾಗ ಮಾತ ತುಳು ಪಾತಿರ್ನ ದಾಂಡ ಮಾಸ್ನಾಕ್ಲಿ ಜೋರು ಮಂತ ಅಂತೀರಿ ತುಳು ಪಾತಿರ ಹೆಜ್ಜಿಯಿಂದ ಇತ್ತೆ ಅಂಚ ಹೆಜ್ಜಿ ಇತ್ತೆ ಮಾತಿರಲ್ಲ ಪಾತಿರಲ್ಲಿ ಅಂಚಿತನ ಒಂಜಿ ಅವಕಾಶ ಉಂಡು ನಿಖಿಲೆಗೆ ಈ ಒಂಜಿ ಅವಕಾಶನ ಎಂಕಲ್ ಮಂತ್ ಕೊರ್ತಾ ನಿಖಿಲ ಖುಷಿ ಇಟ್ಟು ಸಂಭ್ರಮಡ್ ಈ ಪದ್ಯದ ಲೇಸನ್ನು ತುಂಬಿಕೊನೊಲ್ಲೆ ಬೊಕ್ಕ ಒಂಜಿ ದಿನ ನನ್ನ ನಿಖಿಲ್ನ ವಾರ್ಷಿಕೋತ್ಸವ ಬನ್ನಗಲ ಅಕಲೆಗೆಲ್ಲ ಈ ಒಂದು ಅವಕಾಶ ಮಂತ್ ಕೊರಲೆ ಎಂಕಲಿ ಕಾರ್ಯಕ್ರಮದ ಉದ್ದೇಶ ಲಂಚನೆ ಇನಿ ಐನ ಪದ್ಯನ ಕಲ್ಪದ ಕೊರಂಡ ಒಂಜಿ ಅರ್ಧ ಗಂಟೆದ ಕಾರ್ಯಕ್ರಮ ಆಪುಂಡುತ್ತಲೆ ಇಂದುವೇ ಐನ ಪದ್ಯನ ಎಲ್ಲ ನಿಖಿಲ ವಾರ್ಷಿಕೋತ್ಸವ ದಿಯರೇ ಹಾಕೊಂಡು ಅತ್ತೆ ಅಪ್ಪಾಗ ಭತ್ತದ ಊರ್ದ ತೂಪುನ ಅಕಲೆಗೆಲ್ಲ ಎಂಕ್ಲ ಜೋಕುಲು ಈತ್ ಪೊರ್ಲುಡೆ ಎಂಕ್ಲೇಕೆ ಏನಂದು ನಂಚಿತನ ಪದನ ಪಂಡತ್ತ ಅಂತ ಪಂಪು ಖುಷಿಲ ಹಾಕೊಂಡು ಈಗಲೇ ಮಾತೆರೆಗೆಲ್ಲ ನಮಸ್ಕಾರ ಸೊಲ್ಮೆ ಈ ಲೇಸದ ಬಗ್ಗೆ ತೂವರೆ ಏತ್ ಸಿಂಪಲ್ ಆದುಲ್ಲೆರ ಪಾತೆರಲ್ಲ ಅಂಚೆನೆ ಬಾರಿ ಪೊರ್ಲ ಕಂಟದ ಉಡಲು ದಿಂಜಿನ ಪಾತೆರ ಎಂಕ್ಲನ ಜೋಕುಲು ಸರ್ಕಾರಿ ಶಾಲೆದ ಜೋಕುಲು ಅಂದು ಆಂಡ ಸತತ 2ನೇ ಸರ್ತಿ ಎಂಕ್ಲು SSLC 100% ಫಲಿತಾಂಶದ ತೊಂದಿನಂಚಿನ ಪೆರ್ಮೆದ ಜೋಕುಲು ಎಂಕ್ಲನ ಜೋಕುಲು ನಿಖಲ್ ಒಂಚೂರು ಪುದರ್ ಬತ್ತನಂದ ಆಪುಂಡು ಈ ಪನ್ನಗ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಬೈದೇರ್ ಪನ್ನಗ ಅವು ಎಂಕ್ಲೆಗ ಮಾಮಲ್ಲ ಪುದರೇ ಅಂಚಾದ ನನ್ನ ಈರ್ ಬತ್ತಿನ ಗಳಿಗೆಡು ಈ ವರ್ಷ ಎಂಕ್ಲೆಗೆ 100% ರಿಸಲ್ಟ್ ಬರೋಡು ಪಂದು ಎಂಕ್ಲೆನ ಆಶಯ ದಯಪನ್ನ ನಮ್ಮ ಜೋಕ್ಲೆಗೆ ತುಳುತ್ತ ಬಗ್ಗೆ ಬಕ್ಕ ಒಂಜಿ ಪಾತೆರಲ್ಲ ಅಂಚೆನ ಉಡಲು ದಿಂಜಿನ ಪಾತೆರ ಬಾರಿ ಭಾಸ್ಕರ್ ಸರ್ ಯಾನು ಮಸ್ತ್ ಸಮಯಡ್ ದಿಂಚಿ ಮೇರೇನು ಕೈ ತಳ್ಳು ತೂವೋಡೊಂದು ಬಾರಿ ಆಸೆ ಮಲ್ತೊಂದಲ್ಲ ಇತ್ತೆ ನಡೆದು ತೊಕ್ಕೊಟ್ಟು ಬೈದಿನಾಲ್ ಈ ಊರ್ದಾಲ್ ಹತ್ತು ಆಂಡಲ ಭಾಸ್ಕರ್ ತೊಕ್ಕೊಟ್ಟು ಅಪ್ಪಗನೇ ಪುದರ್ಕೆ ಅನ್ನೊಂದಿತ್ತೆ ಒಂಜಿ 21 ವರ್ಷದ ಪಿರಾವಡೆ ಯಾನು 1995 ಇಡೆ ಬತ್ತೆ ಆನಿಡ್ ದಿಂಚಿ ಭಾಸ್ಕರ್ ಸರ್ನ ಈತ್ ಕೈ ತಳ್ಳು ತೂಪನ ಒಂಜಿ ಯೋಗ ತಿಕ್ಕೊಂಡು ಪಂಡೆ ಅನ್ ಎನಿದಿಜಿ ಪಾತೆರೆಗೆ ಈ ವೇದಿಕೆಯನ್ನು ಬಿಡ್ದು ಕೊರೊಂದುಲ್ಲೆ ತುಳುಡೆ ಪಾತೆರಡಾಪುಂಡು ತುಳುತ ಕಾರ್ಯಕ್ರಮ ತುಳುಟೆ ಪಾತೆರಡಾಪುಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ ಸರ್ಕಾರಿ ಪ್ರೌಢಶಾಲೆ ಬಬ್ಬುಕಟ್ಟೆ ಉಳ್ಳಾಲ ತಾಲೂಕು ಮುಂದು ಡೆನ್ನನ ಪದ ಪನ್ಕ ಒಂಜಿ ಪನ್ಕನ ಪನ್ಪುನ ಒಂಜಿ ಕಾರ್ಯಕ್ರಮದ ಲೇಸಿಡ್ ನಮ್ಮ ಅಧ್ಯಕ್ಷತೆ ವಹಿಸಿದ ಮಿತ್ರರಾಯಿನ ತಾರನಗಟ್ಟಿ ಅವರೇ ಬೊಕ್ಕ ಶ್ರೀಮತಿ ಕೈರುಣ್ಣಿ ಸರೆ ಶ್ರೀಮತಿ ಮುಸ್ತಾಕರೇ ಶ್ರೀಮತಿ ಎನ್ನ ಪಲ್ಲಿಲಕ್ಕ ಉಳ್ಳೇರ ಶ್ರೀಮತಿ ಸುಹಾಸಿನಿ ಬಬ್ಬ ಕೊಟ್ರೆ ಬೊಕ್ಕ ತೋನ್ಸೆ ಪುಷ್ಕಲ್ ಕುಮಾರ್ರೆ ಬೊಕ್ಕ ಭೂಪ ಪೂಜಾರ್ಲೆ ಶ್ರೀಮತಿ ವಾಣಿ ಸರಿ ವಾಣಿಶ್ರೀ ಅದೇ ಹಿಂಗೆ ಬಾರಿ ಯಾರು ತುಳುತ್ತ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸು ಫಸ್ಟ್ ಮಾತ್ರ ಸುರು ಡೆನ್ನನ ಕಾರ್ಯಕ್ರಮ ಹೆಂಗೆ ತುಳು ಕಾರ್ಯಕ್ರಮವನ್ನು ಹೆಂಗಲು ತುಂಬ ಆಕಾಶವಾಣಿ ಅಡಿಕೆ 1960-70 ಆ ಟೈಮ್ಡು ಬಕ್ಕ ಎಂಕುಲು ಕೇನಿ ಸುಂದರನಾಥ್ ಸುವರ್ಣರ್ನ ಒಂಜಿ ಗುಡ್ಡೆದ ಭೂತ ಪಿಕ್ಚರ್ದ ಒಂಜಿ ಪದ್ಯ ನಿಕ್ಲು ಏರೆಗ್ಲ ಪುಟ್ಟು ತುಪ್ಪಾಯಿರ ಅಪಗ ಮುಕ್ಲು ಪೂರ ಪುಟ್ಟು ಇಪ್ಪೇರು ಡೆನ್ನಾನ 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 ಡೆನ್ನ ಡೆನ್ನನ ಅತ್ತ ತುಳುನಾಡು ಮನ್ನಡು ಕಮರೊಟ್ಟು ಗ್ರಾಮೋಡು ಗುಡ್ಡೆದ ಭೂತ ಉಂಡು ಇಂಚಿನ ಪದ್ಯ ಯಾನು ಟಿ ವಿಡು ಒಂಜಿ ಬತ್ತಿಪ್ಪನ ಕೂತು ಅವ್ನು ಕೇಳೋದಿತ್ತೆ ಅವ್ನಿಗೆ ಮಸ್ತ್ ಒಂಜಿ ಪುದರ್ ಮಾಡ್ತಾನೆ ಆ ಪುದಾಡು ಎಂಕ್ಲಿಗೆ ಬಕ್ಕಲ ಐದು ದುಂಬು ಮಸ್ತ್ ಆಕಾಶವಾಣಿ ಐಟು ಪದ್ಯ ಕೇಳೋದಿತ್ತ ಉಡಲ್ದ ತುಡರ್ಗು ಮನಸ್ಸು ಉರ್ಕರು ಬಾಣದ ತುಡರ್ಗು ಕಡಲು ಉರ್ಕರು ಇಂಚಿನ ಒಂಜಿ ಶಬ್ದಲು ಭಾರಿ ಅರ್ಥಗರ್ಪಿದ ಪದ್ಯಗಳು ನೆಕ್ಲಿ ನಿತ್ಯನೇ ಪಾಪ ನೆಗ್ಲಿ ಕೆಲವೊಂಜಿ ಪದ್ಯಗಳು ಅಂಚ ಈ ಒಂಜಿ ಕಾರ್ಯಕ್ರಮ ಧಾರಣದ ಘಟನೆ ಬಿದ್ದರೆ ಅವಕಾಶ ಮಾಲ್ತು ಕೊರಿಯರು ಎಂಕ್ಲು ನಮ್ಮ ಬೇರು ಬಂಡೇರು ಎಂಕ್ಲು 80ರ ದಶಕಡೆ ಯಾನು ಬಾಡಿ ಬಿಲ್ಡರ್ ತಾರನಾಥ ಘಟನೆ ಎಲ್ಲಿ ಒಪ್ಪೇರೆ ನಂದಾಜಿ
ಜಪಾನ್ ಪೋತೆ, ಅಮೇರಿಕಾಗೆ ಪೋತೆ. ಜಪಾನ್ 2 ಸರಿ ಪೋತೆ. ಜಪಾನ್ ಫುಲ್ಲು ತಿರುಗಿದೇನು ಸಾಧಾರಣ 1200 ಕಿಲೋಮೀಟ್ರ್ 1200 ಕಿಲೋಮೀಟ್ರ್ 2400 ಕಿಲೋಮೀಟ್ರ್ ಬುಲೆಟ್ ಟ್ರೈನ್ ಅಪ್ಪಗನೆ 87 ತಿರುಗಿದೆ. ಎಂಕ್ಲೇಗ್ಲು ಒಂಜಿ ಅವಶ್ಯ ಈ ಇಂಡಿಯಾದ ಜೋಕುಲ್ಲ ಫಾರಿನ್ ಟೂರ್ ಮಲ್ಪೋಡು, ಇಂಚಿನ ಜೋಕುಲ್ಲ ಫಾರಿನ್ ಟೂರ್ ಮಲ್ಪೋಡು ಮನ್ಪನ ಆಶೆ ಎಂಕ್ ಪಂಡ ನಂಗೆ ಮಸ್ತ್ ಒಂಜಿ ಅನುಭವ ತಿಕ್ಕೊಂಡು ಎಂಕ್ ಅಮೇರಿಕಡ್ ಲಾಸ್ ವೇಗಸ್ ಎಂಕ್ಲು ನ್ಯೂಯಾರ್ಕ್ಗೆ ಬತ್ತ, ಸೈಂಟ್ ಲೂಯಿಸ್ ಫ್ಲೋರಿಡಾ ಅದು ಅಪ್ಪಾಗ ಒಂಜಿ ಜನ ಫ್ಲೈಟ್ ತಿಕ್ಕಂಡು ಹೆಂಗೆ ಫ್ಲೈಟ್ ತಿಕ್ಕಂಡು ಆವಾಗ ಕೈ ತಳ್ಳುಕೊಲ್ ದಿತ್ತೇರು ಲೂಯಿಸ್ ಅಂದು ಆರು ಹೇರು ಕುಡ್ಲದೆ ತುಳು ಪಾತೇರ್ನಾಗ ಹೆಂಗೆ ಒಂಜಿ ರೋಮಾಂಚನ ಆಡುತ್ತೆ ಬಂಡ ಒಂಜಿ ಪ್ರಪಂಚಡು ಅಮೇರಿಕಡು ಎತ್ತು ಒಂಜಿ 14,000 ಕಿಲೋಮೀಟ್ರ್ ದೂರಡು ನಮ್ಮೊಂಜಿ ತುಳು ಪಾತೇರ್ನಾಗ ಎತ್ತು ಖುಷಿ ಆಪುಂಡು ಬಂಡ ಐಕ್ ಬೆಲೆ ಕಟ್ಟರ ಸಾಧ್ಯ ಇಜ್ಜಿ ನಮಗೆ ನಮ್ಮ ತುಳು ಭಾಷೆ ಪಿದೈ ದಕ್ಷಿಣ ಕನ್ನಡ ಜಿಲ್ಲೆ ಪಿದೈ ಪೋನಾಗ ಖುಷಿ ಆಪುಂಡು ತುಳು ಪಾತೇರು ಏರು ತಿಕ್ಕು ಮಾಡೋದು ಅಂಚೆನೆ ಕರ್ನಾಟಕದ ಪಿದೈ ಬಣ್ಣ ಕನ್ನಡ ಪಾತೇರ್ನಾಗ್ಲಿ ಏರುಳ್ಳೇರು ಅಂದ್ಬಿಟ್ಟು ಆಂಡ ಇಂಡಿಯಾದ ಪಿದೈ ಪೋನಾಗ ನಂಗೆ ಏರು ಹಿಂದಿ ಪಾತೇರ್ನಾಗ್ಲಿ ಆ ಇಂಡಿಯಾದ ಎಂದು ಐಟ್ಲ ನಂಗೆ ತುಳು ಪಾತೇರ್ನ ತಿಕ್ಕೇ ಬಂಡ 5 ಮಿತ್ತು ಸಂತೋಷ ಅಂಗ್ಲೆಗೆ ಬರ್ಚಿ ಅಂಚಿನ ಸಂದರ್ಭ ಕೆಲವು ಈ ಅನುಭವ ದೇತದ ನಾ ಪಾತೇರಲ್ಲಿ ಪೂರ ಪುಗ ನಿಕ್ಲಿಗೆ ತೋನ್ಸೆ ಕುಮಾರ್ ಅವಾಗ ಇಲ್ಲೇ ಅರ್ನ ಕೇಂದ್ರ ಕಾಪಿಕಾಡ್ ಮಿತ್ರ ಮಂಡಳಿಗೆ ಪೂರ ಬರೋದಿತ್ತಿರು. ಕಾಪಿಕಾಡ್ ಮಿತ್ರ ಮಂಡಳಿದ ಸಭೆಗೆ ಪೂರ ಪೋಂದಿತ್ತು ಅಲ್ಪ ಪೂರ ಪದ್ಯವನ್ನು ತೋರಿಸಿರು. ಇಂಚಿನ ಒಂಜಿ ಕಾರ್ಯಕ್ರಮ ಭಾರಿ ಖುಷಿ ಆಣೆಂಕ್ ನಲ್ಲ ಒಂಜಿ ಪದ್ಯ ಪಕ್ಕಿಲು ಮೂಜಿ ಒಂಜೆ ಗೂಡು ಬದುಕೊಂದುಂಡುಗೆ ಐಟು ಒಂಜಿ ಪುಣ್ಣು ಕಿಣ್ಣಿಗೆ ರೆಕ್ಕೆ ಪುಟ್ಟೊಂದುಂಡುಗೆ ಭಾರಿ ಶೋಕದ ಪದ್ಯಗಳು ಅಪಗದ ಉಪ್ಪು ನೀರು ಅಂಚಿಗು ಸುದೆತ ಚಪ್ಪೆ ನೀರು ಇಂಚಿನ ಅರ್ಥಗರ್ಭಿತ ಭಾವಪೂರ್ಣ ಆ ಸಾಹಿತ್ಯವನ್ನು ಅಪಗದ ಕಾಸಿಜ್ಜುಂಡು ಎರಡೆಲ್ಲ ಕಾಸಿಜ್ಜಪಗ ಆ ಸಂದರ್ಭಡು 57-67 ಕೇಂಟ ಎಲ್ಲರ ಟೈಮು ಒಂಜಿ ಪಿಕ್ಚರ್ ಒಂಜಿ ತುಳು ಪಿಕ್ಚರ್ ತಿಪ್ಪುಂಡು ಬಂಡ ಭಾರಿ ಮಲ್ಲ ಸಂಗತಿ ಕಾಸ್ತಾಯ ಕಣ್ಣನಿ ಅಂಚಿನ ಪಿಕ್ಚರ್ ದಾರದ ಬುಡದಿ ದಾರದ ಬಡಿತು ಕೇಂದು ಪರಿಗಳು ಕೋಟಿ ಚೆನ್ನಯ್ಯ ಕೋಟಿ ಪಗೆ ತಪ್ಪುಗೆ ಇಂಚಿನ ಮಸ್ತ್ ಪಿಕ್ಚರ್ದು ಐಟು ಸಾಹಿತ್ಯಲ್ಲ ಆತ ಎಡ್ಡೈತು ಹಿತ್ಯದಲ್ಲ ಕತ್ತು ಸಾಹಿತ್ಯ ಭಾರಿ ಶೋಕಿತ್ತು ಬಡ ಎನ್ನ ಒಂಜಿ ಫ್ರೆಂಡ್ನ ಅಮ್ಮೇರಿಲ್ಲ ಸೀತಾರಾಮ ಶೆಟ್ಟರ್ ಬಂದಾರು ಪದ್ಯ ಬರೆದು ದಾಣೇ ಪುಣ್ಣೆ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವ ಮನಸ್ಸೆಂಕ್ ತೆರಿಯಂದೆ ಪೋವ ಎಂಚಿನ ಅರ್ಥಗರ್ಭಿತ ಪಾತೆರ ಅರ್ಥಗರ್ಭಿತ ಸಾಹಿತ್ಯ నేను తూన ఎంకలికి ఇత్తకేనొంది చైతే మన గోళ్ళు తిక్కుజ పద్యలు ಯಾರಂತೆ ಅಪರೂಪಡು ಕೆಲವು ಯೂಟ್ಯೂಬ್ ಬಿಡೋದು ಕೇನೊಂದುಪ್ಪೆ ಅಂಚ ಈ ಸಂದರ್ಭಡು ಈ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಿದ್ದು ಇಕ್ಲನೊಟ್ಟಿಗೆ ಪುರ ಇತ್ತಿನ ಭಾರಿ ಖುಷಿ ಆಂಡು ಜೋಕ್ಲನೊಟ್ಟಿಗೆ ಇತ್ತಿನ ಎಂಕ್ಲ ಇಕ್ಲನ ಪದ್ಯ ಎಲ್ಲ ಕೇನೋಡು ಕೋಟಿ ಜನ ಅದೊಂಜಿ ಪದ್ಯ ಪಂಡ ಕೋಟಿ ಜನ ಅದು ಕೆಮ್ಮಲೆ ತಾ ಬ್ರಹ್ಮ ಅವು ಎಕ್ಕಸಕ್ಕ ನಿತ್ತಿ ಬೇತ ಎಕ್ಕಸಕ್ಕ ಬಕ್ಕ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಒಂಜಿ ಪದ್ಯ ಬಕ್ಕೊಂಜಿ ಗುಂಡೋಡು ಒಂಜಿ ಪದ್ಯ ಉಂಡು ಗುಂಡದ ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡುದ ಗುಂಡೋಡು ಇಂಚಿನ ಪೂರ ಪದ್ಯలు ಎಂಕುಲು ಬಾರಿ ಕೇಂದು ಬುಳೆತ್ತಿನಕುಲು ತಾರನಾಥ್ ಗಟ್ಟಿಲ್ಲ ಎಂಕುಲು ಪೂರ ಮುಲ್ಪ ಇತ್ತಿನಕುಲು ಅಂಚೆ ನಿಕುಲ್ಲ ಈ ಭಾಷೆಯನ್ನು ಒರಿಪೋಡು ಪಂಡ ನಾನೊಂಜಿ 75-100 ವರ್ಷ ತುಳು ಎಪ್ಪ ಅಂದ ಅಂಚೊಪ್ಪು ಪರಿಸ್ಥಿತಿ ದಯಪಂಡ ಪೂರ ಕನ್ನಡ ಹಿಂದಿ ಇಂಗ್ಲೀಷ್ ಅಂಚೆ ಪಾತೆರ್ನಾಗ ತುಳು ಭಾಷೆದ ತುಳು ಪಾತೆರ್ನಕುಲು ಬಕ ತುಳು ಆ ಒಂಜಿ ನಮಕ್ ಈ ಸಂವಿಧಾನ ಬರ್ಪುಣ ದುಂಬೆ ತುಳು ಕಟ್ಟಲೆಲು ಆ ಪೊರ್ಲುದ ಕಟ್ಟಲೆ ಅವು ಆತ ಪೊರ್ಲು ಉಂಡು ದೆನ್ನಲ್ಲ ನಮ್ಮ ಐಟ್ ಸಂದಿಡು ಬಕ್ಕ ಪಾರಿಡು ಬಕ್ಕ ತಮ್ಮರೆ ಬೊಟ್ಟುನಾಗ ಅವು ಪೂರ ಅವೇ ಡೆನ್ನನ್ನೇ ಬರ್ಪುಣು ಇಂಚಿನ ಶಬ್ದ ನಿಕ್ಲು ಇಂಚಿನ ಓಲ್ಲ ಕೋಲಡು ಇಂಚಿನ ನೇಮಡು ಕೇನುವರ್ ಗ್ಯಾರಂಟಿ ನಿಕ್ಲು ಪೋಯರಂಡ ಅಕ್ಕಲು ಆ ಬೊಟ್ಟದ ಪನ್ಪೇರಿ ಈ ಪದ್ಯನು ಅಂಚಾದು ಈ ಸಂದರ್ಭನು ಭಾರಿ ಖುಷಿ ಆಂಡ್ ನಿಕ್ಲು ಒಟ್ಟಿಗೆ ಇತ್ತಿನ ಈ ಜೋಕುಲು ಪೂರ 100%
ರಿಸಲ್ಟ್ ವೈದ್ಯನ ಬಂಡೇರು ಮೇಡಮ್ ಭಾರಿ ಖುಷಿತ ಸಂಗತಿ ನಿಖಲನ ಪೂರ ಎಡ್ಡೆ ಫ್ಯೂಚರ್ ಎಂಕ್ಲನ ಹೆಂಗೆ ಆಜಿ ಪೋರ್ಸೋದಕ್ಕ ಪೂರ ನಿಖಲನ ಫ್ಯೂಚರ್ ನಿಖಲು ಬುಲ್ತ ಭವಿಷ್ಯ ಈ ಜೋಕುಲೇ ಈ ದೇಶದ ಭವಿಷ್ಯ ನನದ ಅಂಚದು ಎಡ್ಡಾವಡು ಪೂರ ಎಲ್ಲ ಎಡ್ಡಾವಡು ಪೂರ ಕ್ಷೇತ್ರಗಳು ಅಕ್ಲೆ ಆಸಕ್ತಿ ಇತ್ತಿನ ಕ್ಷೇತ್ರಡು ಸಾಧನೆ ಮಲ್ಪಲೆ ಕೇಂದ್ರ ಎನ್ನರ ಎಡ್ಡ ಪಾತ್ರ ಅಂತ ಜೈ ಬಾರಿ ಪೊರ್ಲ ಕಂಟದ ದೇಹದಾಢ್ಯ ಪಟ್ಟು ಮಾತ್ರ ಅತ್ತು ಬಾರಿ ಪೊರ್ಲುದ ಪದ್ಯಲ ಪನ್ಪರ್ ಬಾರಿ ಅವು ಪದ್ಯ ನನ್ನೆಲ್ಲ ಕೇನ್ಗ ಹಾಕೊಂಡು ಟಿ ವಿ ಬಂದಾಗ ಇಂಕ್ಲೆಗ್ ಕೇನ್ನ ಹಿಡ್ದು ಪೊರ್ಲ ಕಂಟದ ಈರು ಪಂಡಾರ್ ಬಾರಿ ಖುಷಿ ಅಂಡ್ ದಯಪನ್ನಾಗ ನಮ್ಮನ ಎಲ್ಲಿಯ ದಿನ ಬಾಲ್ಯದ ದಿನ ನೆನಪ ಒಂದುಂಡು ಆ ಪದ್ಯಲು ಪೂರ ಕೇನೊಂದಿತ್ತಿನ ದಿನ ಸರ್ ಎಂಕ್ಲನ ಹಿರಿಯರಾಯನ ಪುಷ್ಕಳ್ ಕುಮಾರ್ ಸರ್ 1985 ಯಾನಪ್ಪಗ ಪ್ರೈಮರಿ ಹಿಡಿಯುತ್ತೆ ಅವರ ಬತ್ತಿತ್ತಿರಾರು ಬತ್ತದ ನಲಿವ ಗುಲಾಬಿ ಹೂವೆ ಆ ಪದ್ಯನ ಒಂಜಿ ತುಳುಕು ಟ್ರಾನ್ಸ್ಲೇಟ್ ಮಲ್ತದ ಪಂತಿನ ಹಿಂಗೆ ಇತ್ತೆಲ್ಲ ನೆನಪುಂಡು ಅಂಚದರೇನು ಕೊಡೆ ತುಯ್ ಕೂಡ್ಲೆ ಹೊರ ಭಾರಿ ಖುಷಿ ಅಂಡ್ ಆ 30 ವರ್ಷದ ಪಿರ ಹೊರ ಅಪಗಾರ ಮಲ್ಲ ಜವನೆ ಎಂಗಳು ಪುರ ಜೋಕಲಿತ್ತ ಅಂಚ ಆ ದಿನಕ್ಕಲೇನ ನೆನಪು ಮಲ್ಪುನಾಗ ಭಾರಿ ಖುಷಿ ಅಂಡ್ ಆ ಪೊರ್ಲು ತುಳುತ ಪೊರ್ಲು ಮುಲ್ಪಲ ಪಟ್ಟೊಂದುಲ್ಲರತ ಪಂಡ ಭಯಂಕರ ಭಾರಿ ಖುಷಿ ಅಂಡ್ ಬಕ್ಕ ಇತ್ತೆ ಬಾರಿ ಪೊರ್ಲ ಕಂಟಡ ರಡ್ಡು ಪಾತಿರೇರು ಆ ತುಳುಟ್ಟು ಪದ್ಯಲ ಪಂಡಿರ ಆ ಪದ್ಯನೊಂಜಿ ಪೂರ್ತಿ ಪಂತುವೆರಡ ಎಡ್ಡೆ ಇತ್ತಂಡು ಎಂಕ್ಲೆಗೆ ಹೊರ ಕುಡರ ಕೇನ್ಲ ಕಾತು ಪಂಡು ಆಂಡಲ ಪೊರ್ಲ ಕಂಟದ ಪಾತೆರ ಮಲ್ತದ ದೀಪನ ಉದ್ದೀಪನ ಮಲ್ತದ ಮಾತೆರೆಗ್ಲ ಎಡ್ಡೆ ಅವಡು ಪನ್ಪನ ಒಂಜಿ ಮದಿಪುನು ಕೊರಿಯರು ಮಾತ್ರ ಅತ್ತು ಬಕೊಂಜಿ ಪಾತೆರ ಪಂಡೇರು ಇತ್ತೆ ನನದ ಜೋಕುಲು ಮುಂದಿನ ಭವಿಷ್ಯ ಪಂಡು ಎಂಕ್ಲು ಪುರ ಹಳೆ ಬೇರು ಹೊಸ ಚಿಗುರು ಸೇರಿರಲು ಮರ ಹೊಸ ಸೊಬಗು ಪಂದು ಅಂಚಾದ ಬರ್ಪಿನಂಚಿನ ಜನಾಂಗ ನನ್ನಾತ ಎಡ್ಡೆ ಅವಡು ಪನ್ಪನ ಎಡ್ಡೆ ಪಾತೆರ ಧನ್ಯವಾದ ಕೊಡುವುದಾ ಇನ್ನಿತ ಈ ಲೇಸುದ ಬತ್ತಿನಂಚಿನ ಬಿನ್ನರೆಗ ಸೊಲ್ಮೆ ಸಂದಾವರ ಬರೊಂದುಲ್ಲೇರು ಎಂಕ್ಲನ ಶಾಲೆದ ಸಮಾಜ ವಿಜ್ಞಾನ ಶಿಕ್ಷಕಿ ಮಾತ್ರ ಅತ್ತು ಸರ್ ತರ್ನಾಥ್ ಗಟ್ಟಿ ಸರ್ ಮೇರು ಇಡೀ ಜಿಲ್ಲಾ ಮಟ್ಟದ ಎಡ್ಡೆ ಟೀಚರ್ ಪನ್ಪುನ ಬಿರುದು ಪಡೆಯಿನಂಚಿನ ಎಂಕ್ಲನ ಟೀಚರ್ ನಿಕ್ಲೆಗ್ ಏನು ಪರಿಚಯ ಮಲ್ಪರ ಭಾರಿ ಖುಷಿ ಒಂದುಂಡು ದಯಪನ್ನಾಗ ಇಡೀ ಜಿಲ್ಲೆಡ್ ಎಡ್ಡೆ ಟೀಚರ್ ಮೇರು ಅಂಚಾದ ನಿಗ್ಲೆ ಗೊತ್ತು ಜೈಕು ಕುಡೋರೆ ಅನ್ನ ಪನೊಂದುಲ್ಲೆ ನಮ್ಮ ಜೋಕ್ಲೆ ಗೊತ್ತುಂಡು ಅಂಚಾದ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಅರೆಗ ಬೂಕುನು ಕೊರ್ದು ಸೊಲ್ಮೆ ಸಂದ ಒಂದುಲ್ಲೇರು ಮಾತೆರೆಗ್ಲ ಬಯ್ಯದ ಸೊಲ್ಮೆನ್ ಸಂದ ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸರಕಾರಿ ಪ್ರೌಢಶಾಲೆ ಬಬ್ಬುಕಟ್ಟೆ ಉಳ್ಳಾಲ ತಾಲೂಕು ಮೂಲು ನಡಪು ನಂಚಿನ ಡೆನ್ನಾನ ಪದ ಪನ್ಕನ ಒಂಜಿ ವಿನೂತನವಾಯಿ ನಂಚಿನ ವಜಿ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಗೂ ಎಂಕಲ್ನ ಸ್ಕೂಲನ್ನು ಸೆಲೆಕ್ಟ್ ಮಲ್ತಿನಕ್ಕ ಮೊದಲನೆಯಾದ ಈ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾತ ಪದಾಧಿಕಾರಿಗಳಿಗೆ ಸೊಲ್ಮೆಲೆನು ಸಣ್ಣ ಒಂದುಲ್ಲೆ ಅದೇ ರೀತಿ ಅಂಚನೆ ಒಂಚೂರು ಮಿಸ್ಟೇಕ್ ಅವನು ಸರ್ ಫಸ್ಟ್ ಟೈಮ್ ಎಂಕಲು ತುಳು ಪಾತೆರ್ನು ಸ್ಟೇಜ್ ಇಡು ಆಂಡಲ ಒಂಜಿ ಪ್ರಯತ್ನ ಎಂಕಲ್ಲ ಪಡ ನಿಕಲ್ ಎದುರು ಎಂಕಲು ತುಳು ಪಾತೆರ್ ಜಡ ಸರಿ ಹಬ್ಬಜ ಐಕೋಸ್ಕರ ತುಳು ಭಾಷೆ ಪಂಡ ಆರ್ ಸರ್ ಪನ್ಲಕನೆ ಮಸ್ತ್ ಒಂಜಿ ಹೆಮ್ಮೆ ನಮಕ್ ದಾಯಪಂಡ ನಮ್ಮ ಓಲ್ ಪೋಣಲ ಈತ ನಮ್ಮ ಕರ್ನಾಟಕದ ಉಲೆಯೇ ಆದಿಪ್ಪು ಬೇತೆ ಜಿಲ್ಲೆಗೆ ಪೋಪ ಬ್ಯಾಂಗ್ಳೂರ್ ಪೋಪ ಆತಡ ಬೇತೆ ಜಿಲ್ಲೆಗೆ ಪೋಪ ಡೆಲ್ಲಿಗೆ ಪೋಪ ನಮ್ಮ ದೇಶದ ಉಲೈ ನಮ್ಮ ಬೇತೆ ದೇಶಕ್ಕೆ ಪೋನಗಲ್ಲ ಏರಾಡಲ ಒಂಜಿ ತುಳು ಪಾತೆರ್ನಗಳು ತಿಕ್ಕಂಡ ಸರ್ ಪನ್ಲಕನೆ ನಮಕೊಂಜಿ ರೋಮಾಂಚ ನಾವು ತುಳು ಬಣ್ಣ ತಮ್ಮ ತುಳು ಪಾತೆರ್ನ ಕೇಂಡ ನೇರಳ ಪನ್ಪೇರು ನಿಕುಲು ಕುಡ್ಲದಕುಲ್ ಪಂಡ ನಮಕ್ ಮಾತ್ರ ಕಡಿಟ್ಲ ಒಂಜಿ ರೆಸ್ಪೆಕ್ಟ್ ಉಂಡೆ ಮಂಗಳೂರಿನವರ ಅಂದ್ ಭಾರಿ ರೆಸ್ಪೆಕ್ಟ್ ಕೊರ್ಪೇರು ಅಂಚ ತುಳು ಭಾಷೆ ಪಂಡ ನಮಕ್ ಭಾರಿ ಒಂಜಿ ಹೆಮ್ಮೆದ ವಿಷಯ ನಮ್ಮ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿ ಈ ಒಂಜಿ ಕಾರ್ಯಕ್ರಮನು ಪೊರ್ಲಾದ ನಡೆದು ಕೊರ್ನಾರ ಶ್ರೀ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ಸರ್ ಮಸ್ತ್ ಸಲ ಇರೇನೆ ನಾನು ಟಿ ವಿ ಇಡ್ತೂತೆ ಅರೆ ಏಪಲ ಟಿ ವಿಡ ನಮ್ಮ ಕುಡ್ಲ ನಮ್ಮ ಟಿ ವಿ ಈ ಚಾನಲ್ಡ್ ಏಪಲ ಒಂಜಿ ಸಂದರ್ಶನ ಮಲ್ತೊಂದು ಪೇರು ಮತ್ತೆ ಬೊಕ್ಕ ನಮ್ಮ ಈ ಒಂದು ತುಳುನಾಡದ ಪೆರ್ಮೆನ್ ಮಾತೆರೆಗ್ಲ ತೆರಿಪಾವನ ಅಲ್ಪ ಮಸ್ತ್ ಕೆಲಸ ಮಲ್ತೊಂದುಲ್ಲೇರು ಸರ್ ಇನಿ ಎಂಕಲ್ನ ಸ್ಕೂಲಿಗೆ ಬರ್ತದ ಈ ಒಂಜಿ ಕಾರ್ಯಕ್ರಮವನ್ನು ಶೋಕ್ ಮಲ್ತ ನಡೆಪಾದ ಕೊರಿಯರು ಸರ್ ಇರೆಗ ಎಂಕಲ್ನ ಸ್ಕೂಲ್ದ ಪರವಾದ ಬೊಕ್ಕ ಎಂಕಲ್ನ ಮಾತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅಂಚನೆ ಇನಿತ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತಿನಾರು ಶ್ರೀ ಭಾಸ್ಕರ್ ತೊಕ್ಕೊಟ್ಟು ಅಂತಾರಾಷ್ಟ್ರೀಯ ದೇಹದಾಢ್ಯ ಪಟು ಏಕಲವ್ಯ ಪ್ರಶಸ್ತಿ ವಿಜೇತರು ಮೇರ್ ನಮ್ಮ ಸ್ಕೂಲಿಗೆ ಬೈದೇರ್ ಪಂಡ ನಮಕೊಂಜಿ ಭಾರಿ ಹೆಮ್ಮೆದ ವಿಷಯ ಸರ್ ಇರೇಗ ಮಾತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ
ಅಂಚನೆ ವೇದಿಕೆಡ ನಮ್ಮ ಸುವಾಸಿನಕ್ಕ ಉಲ್ಲೇರ ಸುವಾಸಿನಕ್ಕ ಪಂಡ ನಮ್ಮ ಶಾಲೆದ ಒಂಜಿ ಬಲಗೈ ಇತ್ತಿಲಕ ಪ್ರತಿ ಒಂಜಿ ಎಂಕಲ್ನ ಕಾರ್ಯಕ್ರಮಡು ಎಂಕ್ಲೆಗೆ ಬೆರಿಸಾಯ ಮಲ್ಪನಾರ್ ಸುವಾಸಿನ ಮಗ ನಮ್ಮ ಮಾತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಒಲ್ಲೇರ ಬೂಬ ಸರ್ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ್ ಸರ್ ಇರೆಗ್ಲ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಒಲ್ಲೇರ ಮುಸ್ತಾಕ್ ಪಟ್ಲ ಕೌನ್ಸಿಲರ್ ಉಳ್ಳಾಲ ಪುರಸಭೆ ನಮ್ಮ ಶಾಲೆದ ಬಗ್ಗೆ ಭಾರಿ ಒಂಜಿ ಅಭಿಮಾನ ಹೊಂದಿನಾಯರ್ ಮೇರೆಗೆ ನಮ್ಮ ಮಾತೆರ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ನಮ್ಮ ಜೋಕಲ್ನೊಟ್ಟಿಗೆ ಕೋಡೆಡ್ದಿಂಚಿ ಪದ ಪನೊಂದು ನಮ್ಮ ಶಾಲೆದ ಒಂಜಿ ಎನ್ವೈರ್ಮೆಂಟೇ ಚೇಂಜ್ ಆತಲ್ಲ ಮಾತ ಜೋಕುಲ್ಲ ಪದ ಪನೊಂದೇ ಉಲ್ಲೇರು ಕೋಡೆಡ್ದಿಂಚಿ ಐಟೇ ಒಂಜಿ ಜೋಕುಲಿಗ್ಲ ಭಾರಿ ಖುಷಿ ಈ ಒಂಜಿ ಪದ ಪನಿ ಪಂಡ ಅಕ್ಲಿಗೆ ಕ್ಲಾಸ್ ಹಿಡ್ಕುಲ್ಲು ನೆಡ್ದು ಕ್ಲಾಸ್ ಹಿಡ್ದು ಪಿದೈ ಬರ್ಪಿನ ಜೋಕ್ಲಿಗೆ ಭಾರಿ ಖುಷಿ ಏಪ ಪಿದೈ ಬರ್ರೆ ಕಾತೊಂದು ಬೇರೆ ಅಕ್ಲಿಗೆ ಭಾರಿ ಖುಷಿ ಆತನು ಕೋಡೆಡ್ದಿಂಚಿ ಸರ್ ತೋನ್ಸೆ ಸರ್ ಈರ್ನ ಒಂಜಿ ಆ ಒಂಜಿ ಉತ್ಸಾಹ ಎಂಕ್ಲೆ ಮಾತರಿಗ್ಲ ಒಂಜಿ ಒಂದು ಪ್ರೇರಣೆ ಸರ್ ಇರೆಗ ಎಂಕಲ ಮಾತರ್ನ ಪರವಾದ ಪ್ರೀತಿಯ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅಂಚನೆ ನಮ್ಮ ವೇದಿಕೆಯೊಲ್ಲೇರ ಶ್ರೀಮತಿ ವಾಣಿಶ್ರೀ ಸಪ್ರೆ ಗಾಯಕಿ ಹಾಗೂ ಸಂಗೀತ ಶಿಕ್ಷಕಿ ಮೇಡಮ್ ಇರ್ಲ ಎಂಕಲ್ನ ಜೋಕ್ಲೆನ ಪದ ಪಂದ್ ಅಕ್ಲೆಗೆ ಎಡ್ಡೆ ಮಾರ್ಗದರ್ಶನ ಕೊಡ್ತಾರೆ ಮೇಡಮ್ ಇರೆಗ್ಲ ಎಂಕಲ್ನ ಮಾತೆರ್ನ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅಂಚನೆ ಎಂಕಲ್ನ ವೇದಿಕೆಯೊಲ್ಲೇರ ಶ್ರೀಮತಿ ಕೈರುನ್ನೀಸಾ ಅಧ್ಯಕ್ಷರು ಶಾಲಾ ಅಭಿವೃದ್ಧಿ ಮತ್ತು ಮೇಲುಸ್ತುವಾರಿ ಸಮಿತಿ ಬಬ್ಬುಕಟ್ಟೆ ಪ್ರೌಢಶಾಲೆ ಮೆರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ರೂವಾರಿ ಈ ಕಾರ್ಯಕ್ರಮ ಮಲ್ಪರೆ ಒಂಜಿ ಪ್ರೇರಣೆ ಎಂಕಲ್ನ ಮುಖ್ಯ ಶಿಕ್ಷಕಿ ಶ್ರೀಮತಿ ಸವಿತಾ ನಾಯಕ್ ಮೇಡಮ್ ಇರೆಗ್ಲ ಮಾತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಈ ಕಾರ್ಯಕ್ರಮಗೂ ಸಂಗೀತ ಅಂಚನೆ ಸಾಹಿತ್ಯ ನೆಟ್ ಬೆರಿಸಾಯ ಮಲ್ಪನಕುಲುಲ್ಲೇರೆ ಅದೇ ರೀತಿ ಅಂಚನೆ ನಮ್ಮ ಮಾಧ್ಯಮ ಮಿತ್ರರುಲ್ಲೇರೆ ಫೋಟೋಗ್ರಾಫರ್ನ ಕುಲುಲ್ಲೇರೆ ಮಾತೆರೆಗ್ಲ ಈ ಒಂಜಿ ಕಾರ್ಯಕ್ರಮದ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅದೇ ಅಂಚನೆ ಎಂಗಲ್ನ ಈ ಒಂಜಿ ಕಾರ್ಯಕ್ರಮಗೂ ಎಂಕಲ್ನ BEdದ ಪ್ರಶಿಕ್ಷಣಾರ್ಥಿಲು ಮಸ್ತ್ ಬೆರಿಸಾಯ ಮಲ್ತೊಂದುಲ್ಲೇರೆ ಮೆನಿಕ್ಲೆ ಮಾತೆರೆಗ್ಲ ಎಂಕಲ್ನ ಸ್ಕೂಲ್ದ ಪರವಾದ ಎಂಕಲ್ನ ಮಾತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಅಂಚನೆ ಎಂಕಲ್ನ ಸಹೋದ್ಯೋಗಿ ಮಿತ್ರರು ಮಾತಿರ್ಲ ಈ ಒಂಜಿ ಕಾರ್ಯಕ್ರಮದ ಪಿರಾವಡು ಮಸ್ತ್ ಕೆಲಸ ಮಲ್ತೊಂದುಲ್ಲೇರು ಮಾತ ಎನ್ನ ಸಹೋದ್ಯೋಗಿ ಮಿತ್ರರಿಗೆ ಪ್ರೀತಿದ ಸೊಲ್ಮೆಲೆನ ಸಂದ ಒಂದುಲ್ಲೆ ಮಾ ಕಾರ್ಯಕ್ರಮ ಈತ್ ಶೋಕಾದ ನಡಪರೆ ನಮ್ಮ ಜೋಕುಲು ಸಹಕಾರ ಮಲ್ತೊಂದುಲ್ಲೇರು ಐಟ ಮಸ್ತ್ ಜನ ಐತೆ ಪದ ಪಂಡ್ರೆ ಒಲ್ಲೇರೆ ನಮ್ಮನ್ನು ರಂಜಿಸಾವರೆ ಒಲ್ಲೇರೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ಉಪಸ್ಥಿತರುಪಿನ ನಂತರ ಮಾತ ಜೋಕ್ಲಿಗ್ಲ ಮಾತೆರೆಗ್ಲ ಕುಡವರ ಸೊಲ್ಮೆಲೆನ ಸಂದ ಒಂದು ಈ ಒಂಜಿ ಧನ್ಯವಾದ ಕಾರ್ಯಕ್ರಮನು ಇಡೆಗೆ ಮುಗಿಪುಂದುಲ್ಲೆ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿಡು ಮಾತಾ ಶಾಲೆಡ್ಲ ಮಲ್ಪವನೈಕ್ ಈ ಅಚ್ಚುಕಟ್ಟಾಯಿನ ಹಾಲಿಡ್ ಕಾರ್ಯಕ್ರಮ ಯಾಕಡೆ ರಿಹರ್ಸಲ್ ಮಲ್ಪನ ಭಾರಿ ಸುಲಭನೇ ಅಂತೆ ಅಂಚನೆ ಭಾಸ್ಕರ್ ತಕ್ಕೊಟ್ಟು ಬತ್ತಿನ ಭಾರಿ ಒಂಜಿ ಸಂತೋಷ ಅಂಡು ಇನ್ನಿತ ಈ ಕಾರ್ಯಕ್ರಮ ಎಂಕಲೆಗೆ ನಿಜವಾದಲ ಮೂಲು ಹೊಸ ಕುರಲ್ದಾಗಲುಲ್ಲೇರು ಅಂಚನೆ ಹಬ್ಬಕ್ಕ ಟಿವಿದಾಗಲುಲ್ಲೇರು ಅಕ್ಲ ಬೈದರು ವಿಜಯ ಕರ್ನಾಟಕದ ಔಷಧಿಗಂತ ಮಾತಾ ಬೈದರು ಸರ್ ಹಾಂ ಸಾರಂಗ್ ಮೀಡಿಯಾದ ನಮ್ಮ ಎಡ್ವರ್ಡ್ ಉಲ್ಲೇರು ಮಾತಾ ಅಕಲೇನು ಮಾತಾ ಭಾರಿ ಎಡ್ಡೆ ರೀತಿಡು ಒಂಜಿ ಲೆಕ್ಕಡು ತೂರ ಪೋಂದಾಂಡ ನಮ್ಮ ಪುರ ಮತ್ತು ಈ ಅಕಾಡೆಮಿದಾಗಲು ಸಾಹಿತ್ಯನಾಗಲು ಆಕಲು ಮಕ್ಕಳು ಮತ್ತು ಒಂಜಾತು ಭಾಷಣ ಕಾರ್ಯಕ್ರಮ ಇನ್ನಿತ್ತ ಈ ಒಂದು ಹೆಚ್ಚಂಬಲ ಒಂಜಿ ಕನ್ನಡ ಟೀಚರ್ಲ ಏತ್ ಎಡ್ಡೆ ಬಾತೇರಿ ಒಂದು ಜೋರ ಏನೋ ತಾಟಿ ಆಗಲಿ ಭಾರಿ ಶೋಕದ ಆಗಲ್ನ ನಿರ್ವಹಣೆ ಸ್ವಾಗತ ಸಾಹಿತ್ಯ ಸಮ್ಮೇಳನದಲ್ಲೂ ಪಾರ್ತೆ ಮೇರೆ ಹಾಂ ವೆರಿ ಗುಡ್ ಎಂಕಲೆ ಭಾರಿ ಖುಷಿ ಅನ್ ಅಕಲೆ ಎಂಕಲೇನು ಪೊಕ್ಕಡಿಜಿಡ ಕಾಡು ಕಡ್ದೇರು ತೋಟ ಮಾಡಿದ್ದೇರು ಬಂಡೇರು ಎಂಕಲೇನು ಆಂಡ ಎಂಕಲ್ ನಡೆದು ಹುಷಾರಿಲ್ಲಾರಾಗಿಲ್ಲ ನಿಜ ತೂರ ಬಂದು ಅತ್ತೆ ಪಟ್ಲಾರ್ ಅಂಚೇನು ಓಕೆ ಸುಹಾಸಿನ ಅಮ್ಮ ಇಲ್ಲರು ಮುಲ್ಪ ಅವ್ರು ಮಾತಾರಿಗಿಲ್ಲ ಮಾರ್ಗದರ್ಶನ ಆರು ಒಂಜಿ ಸಾಧಾರಣ ಒಂಜಿ 1000 ಸಭೆಗೆ ಹೋದು ಮಾತಾಡ್ನಲ್ಲ ಕೇಂದಿನ ಅಂಚಾದು ಭಾರಿ ಒಂಜಿ ಸಂತೋಷ ಆಪುಂಡು ಪಂಡ ಈ ಒಂಜಿ ಕೂಟೋಡು ಭಾಗವಹಿಸ್ಯಾರೆ ಒಂತೆ ಜೋಕ್ಲು ಪಂಡೇರು
100% ಕಲ್ಪನೆ ಇಟ್ಟು ದೇದೇರು ಪಂಡದು ಅಭಿನಂದನೆ ನಿಗಲೆ ಮಾತೇರಿಗಿಲ್ಲ ಆಂಡ ಪದೊಟ್ಟೊಂಚೂರು ಪಿರತ್ತೇರು ಸಂಗೀತ ಬಕ ಸಾಂಸ್ಕೃತಿಕವಾದ ಒಂಚೂರು ಪಿರ ಉಲ್ಲೇರ ದಾನ ನೆನಪಿನ ಎಂಕಲ ವಾಣಿಶ್ರೀಗಿಲ ಅರ್ಥ ಆಂಡಲ ಪ್ರಯತ್ನ ಬಿಡ್ದು ಅಕಲ್ ಕಲ್ತಿದ್ದೇರು ಅಕಲ್ಲಿಗೆ ಶುಭ ಅವಾರ್ಡ್ ಬಂಡದು ಕಾರ್ಯಕ್ರಮ ಎಡ್ಡ ಮಲ್ಪಿಲೇರ್ ಬಂದೊಂದು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಡು ಕಾರ್ತಿಕ್ ಸಜಿಪ ಮೇರು ಎಂಕಲಿಗೆ ಹಾರ್ಮೋನಿ ವಾದಕರ ಅದು ಕಾರ್ತಿಕ್ ಸಜಿಪ ಪಂಪಿನ ಪ್ರತಿಭಾವಂತ ಕಲಾವಿದೆ ಆರು ಎಂಕಲೆ ಹಾರ್ಮೋನಿಯಂ ಸಾಕಾರ ಮಾಡ್ತಂದ್ರು ಆರ್ಲ ಕಾಂಡೆ ಬೈದರು ಅಂಚನೆ ನಮ್ಮ ವಂದನ್ ಬೇಕಲ್ ಬಂಡದು ಎಲ್ಲ ಸ್ಟೂಡೆಂಟ್ಸ್ ಆಯ್ಲ 9th ಸ್ಟ್ಯಾಂಡರ್ಡ್ ಒಕ್ಕ ಕಾರ್ತಿಕ್ ಸಜ್ಜಪ ಮಕ್ಕಳು ಇರುವೇರು ಒಟ್ಟಾದು ಭಾರಿ ಪೊರ್ಲುಡು ಎಂಕಲೆಗೆ ಹಿಮ್ಮೇಳನು ಹಿಂದೆಡು ದುಂಬಲ ಕೊರಿಯರು ಇನ್ನಿಲ್ಲ ಕೊರಿಯರು ಬೊಕ್ಕ ಮುಲ್ಪ ಶಾಲೆಡು ಇತ್ತಿನ ಮೈಕ್ ಯಾವೊಂದು ಏನಂಡು ಯಾವನು ಎಂಕಲೆಗೆ ಒಂಜಿ ಮೈಕ್ ಒಂಜಿ ಬಾಕ್ಸ್ ಇತ್ತುಂಡು ಆಂಡಲ ಒಂಜಿ ಸಂಗೀತ ಆಯ್ತ ಪಕ್ಕವಾದ್ಯ ಪೂರ ಕೆಬಿಕಿಕೆ ನೋಡು ಅಂಚ ಮಾತು ಉಪ್ಪನಗ ಯಾನೊಂಜಿ ಎನ್ನ ಫ್ರೆಂಡಿಡ ಪಂಡೆ ನಿಕ್ಕ ಕಾಸಿ ಎದ್ದು ಕೊರ್ಪಿ ನಿಂದು ಪಕ್ಕ ಬಣ್ಪೆ ಅಂಡ ಈ ಸುರುಟೋರ ಬರೋಡಿ ಅಂಚ ಅಂಚ ಆಯ ಜಯೇಶ್ ಬಂಡದು ಎಂಕಲ್ನ ಸಬರಿ ಶಾಣಿಸಿದಾರೆ ಅರನ ಸಂದೀಪ್ ಬೊಕ್ಕ ಅರ್ನ ಒಂಜಿ ಕೂಟದ ಇಮಿಡಿಯೇಟ್ ಎಂಕೆ ಬೋಡಿತ್ತಿನ ಎಕ್ವಿಪ್ಮೆಂಟ್ಸ್ ಮಾತ ಕಡಪಡು ಕೊಡ್ತಾರೆ ಕರೆಕ್ಟ್ ಟೈಮ್ ಬಿಡು ಅಂಚಾದು ಮಾತ ಇಂಚಿತ್ತಿನ ಕಾರ್ಯಕ್ರಮ ಎಡ್ಡವರ ಪ್ರಯತ್ನ ಬೈದ ನನ್ನ ಸಕ್ಸಸ್ ಉಪ್ಪು ನಿಗಳ್ದ ಅವ ಸುರುಟು ಭಾರಿ ಪೊರ್ಲುದ ಡೆನ್ನನ ಪದ ಪನ್ಕನ ಒಂಜಿ ಗಾನೋನಾಗಲಿ ಒಂದು ಆಗಲೇ ಕೊರ್ತಿನ ಗಾನತ್ ನಮ್ಮನೆ ಪನ್ಪರಂಚಿತ್ತಿನ ಗಾನ ತೂಲೆ ಈ ಪದ್ಯದ ಶೀರ್ಷಿಕೆ ಡೆನ್ನ ಡೆನ್ನನ ಪದ ಪನ್ಕನ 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 ಒಂದು ಶೀರ್ಷಿಕೆ ಗೀತೆ ತುಳು ಸಾಹಿತ್ಯ ಅಕಾಡೆಮಿದ ಎಂಕ್ಲಿನಿ ಆಯ್ಕೆ ಮಲ್ದಿನ ಚಿತ್ತಿನ ಸಾಹಿತ್ಯನಗಲು ನಮ್ಮ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಮಾತ ಎಂಕಲಿನ ಬುಡ್ದು ಕರಿದು ಪೋತಿನಗಲು ಪುರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕರ್ನಾಟಕ ಕರಾವಳಿದ ಮಹಾನ್ ಸಾಹಿತ್ಯನಗಲು ಪುರಗಲು ಸಂಶೋಧಕರನಗಲು ತುಳು ಸಾಹಿತ್ಯ ಅಕಾಡೆಮಿಲ್ಲ ಪಣದಿನಗಲು ಪುರಗಲು ಪಾಲ್ತಾಡಿ ರಾಮಕೃಷ್ಣರಾದು ಪೆರಿಯವು ಡಾಕ್ಟರ್ ಅಮೃತ ಸೋಮೇಶ್ವರಾದು ಪೆರಿಯವು ಅಂಚನೆ ಡಾಕ್ಟರ್ ವಾಮನ್ ನಂದಾವರ ಐಡ್ದು ಬೊಕ್ಕ ವಿಶೇಷವಾದ ಇನ್ನಿತ ಈ ಕಾರ್ಯಕ್ರಮಡು ನಮ್ಮ ಕೈಯಾರ ಕಿಂಜಣ್ಣ ರೈಕಲು ಇಂಚ ಮಾತ ಎಂಕಲು ಪದವನ್ನು ಎಂಕಲು ಆಯ್ಕೆ ಮಾಡ್ತದ ಈ ಆಯ್ಕೆ ಪ್ರಕಾರ ಅಂಚನೆ ವೆಂಕಟ್ರಾಯ ಪುಣಿಚಿತ್ತಾಯ ಆರ್ಲ ನಮ್ಮ ಕರಾವಳಿದಾರ ಪಂಡ ಕಾಸರಗೋಡದಾರ ಆಡಲ ಅಕ್ಕಲಿನ ಪದ್ಯವನ್ನು ಎಂಕಲು ಪಂಡ ಅಕ್ಕಲು ಪೂರ ನಮ್ಮ ಕರಿದು ಬೋತಿನಂಚಿತ್ತಿನ ಮಹಾನ್ ಸಾಹಿತ್ಯನಗಲ್ ನಿಗಲ್ ಪೂರ ಆ ಸಾಹಿತ್ಯನಗಲೆ ನೆನಪು ಮಲ್ತದು ಎಪಾಂಡ್ಲ ಈ ಪದ ಪಂಡ್ ಪುಂಡ ಅಗಲ್ನ ಪುದಾರ್ ಪಂಡದು ಈ ಪದ ಪನೋಡು ಪಂಡದು ಈತ ಸುರುಕಾದ ನಮ್ಮ ವಿಶೇಷವಾದ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯರು ತುಳು ನಾಡದ ಬಗ್ಗೆ ಬರೆದು ನಂಚಿತ್ತಿನ ಈ ಪದ್ಯೊಡ್ದು ಶುರುಮಲ್ಪ ಅಂಕಲು ಪುಣ್ಯದ ಮಣ್ಣಂದು ಈ ತುಳು ಭೂಮಿಯಿಂದ ಪುಣ್ಯದ
ಅಪ್ಪ ಒಂದು ಹೆಂಚಿನ ಒಂಜಿ ಅನುಭವ ಬೋಡುಂದಾಂಡ್ಲ ಅವು ಕಾಪಿ ಕಾಡ್ಲ ಅದು ಪೆರಿಯವು ಎಂಕಲ್ ಮಾತಿರಲ್ಲ ಎಂಕಲ್ನ ಮನಸ್ಸಿಡೆ ಎಂಜಿನ ಜಿಜ್ಞಾಸೆ ಇತ್ತಂಡ ಸಾಹಿತ್ಯದ ಬಗ್ಗೆ ಅವು ಪೋಪಿನ ಇಲ್ಲು ಬಂಡ ಅಮೃತ ಸೋಮೇಶ್ವರನ ಇಲ್ಲು ಅಂಚಾದ ಆರು ಅವೇನು ಕೂಡಲೇ ಬುಡ್ಪಾದು ಎಂಕಲೆಗೆ ಸಮಾಧಾನವಾಯಿನ ಚಿತ್ತನ ಉತ್ತರ ಕೊರ್ಪಿನ ಒಂದು ಜನ ಇತ್ತಂಡ ಅವು ಎಲ್ಲಿಯಗಳ್ರ ಎಲ್ಲಿಯರಾದು ಮಲ್ಲಗಳ ಮಲ್ಲಗರಾದು ವಿದ್ವಾಂಸರೊಟ್ಟು ವಿದ್ವಾಂಸರಾದು ಆರು ಇತ್ತಿನಾರು ಬಂಡ ಒರಿ ಆರು ಅಮೃತ ಸೋಮೇಶ್ವರ್ ಅರ್ನ ನೆಂಪುಗೆ ಪೋಡಾದು ಆರು ಬರತ್ತಿನ ಬಂಗಾರದ ಕಂಗಣ ಪಣಿಪಿನ ಗೀತೆ ನಿತ್ಯಕ್ಕೇನೊಂದಿಲ್ಲ. ಈ ತುಳುನಾಡು ತುವೇರೆ ಸಾವಿರ ಪುರ್ಲುತ ಮೇರಿ